ಇತ್ತೆ ವಾ ಮೂವಿ ಬನ್ನಗಲ ಬಾರಿ ಪೋಡಿಗೆ ಬಂಡ ಏತ್ ಸಮಯ ಉಂಟುಂಡು ಆ ಬಾಲೆ ಯಾಪ ನಡೆಪರ ಶುರು ಮಾಡ್ಕೊಂಡು ಬಂದ ಪೋಡಿಗೆ ಅಂಚಾದ ತುಡಾಡು ಮೂವಿ ಇತ್ತೆ ಪ್ರೀಮಿಯರ್ ಶೋ ತೂಯಿನಾಗ ಮಾತೆಲ್ಲ ಪ್ರತಿ ಒರಿಯಲ್ಲ ಮೂವಿ ಎಡ್ಡೆ ಆತನ ಬಂದ್ಬಿಡ ಎಡ್ಡೆ ಪಾತ್ರೆ ಮಾತೆರ್ನ ಬಾಯಿಗೆ ಬರುಂದುಂಡು 11 ಗಂಟೆ ಫಿಲ್ಮ್ ಸ್ಟಾರ್ಟ್ ಆಗ್ಬಿಡು ಈಗಿನ ಇಂಕಲ ಸುಮಾರು ಪಾತ್ರೆ ಇರ್ತಂಗೆ ಪಾತ್ರೆನ ಪೂರ ಗಣೇಶ್ ರಾವ್ ಪಾತ್ರೆದ ಆತನ ಅಂಚಾದ ಎಂಚ ಉಪ್ಪೋಡು ಎಂಚ ಪೋಡು ಎಂಚ ಬರಡು ಆ ಪಂತರು ತಲ ಪಡ್ಕೂಜಿ ಮಾತ್ರೆಗಳ ಎಡ್ಡೆ ಒಂದು ಯಾರು ಮರಣಿ ಯಾನ್ಲ ಅರವಿಂದ್ ಗೋಳರ್ಲ ಬ್ಯಾಂಗ್ಳೂರು ಹೋದಿದ್ದ ಟ್ರೈ ಮಂತದ ಶನಿವಾರದಲ್ಲಿ ಬೈಯಡಿ 10:30 ಬ್ಯಾಂಗ್ಳೂರು ಮುಟ್ನಾಗ ಸುಮಾರು ಅರೆ ಕೊಂಚ 10 ಕಾಲ್ ಬರ್ತದೆ ಫಟ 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 ಪೂರ ಜನ ಪಣ್ಣಿ ತುಡರ್ ಪಿಕ್ಚರ್ ಎಡ್ಡೆ ಆಗ್ತಾನೆ ತುಡರ್ ಪಿಕ್ಚರ್ ಎಡ್ಡೆ ಆಗ್ತಾನೆ ಎಡ್ಡೆ ಬೇಲೆ ಮಂತಾರೆ ಯಶಸ್ವಿ ವ್ಯಾಪಾರ ಯಶಸ್ವಿ ಆದ ನನಂಜಿ ಬೇಲೆ ಕೈ ಪಾಡು ಉಂತೆರೆ ಬಲ್ಲಿ ನೀರು ಏಪಲ ಅವು ಪೋಂಡಿತ್ತನ ಅವು ಗಂಗೆ ಹಾಕೊಂಡು ತುಂಗೆ ಹಾಕೊಂಡು ಪಾವನೆ ಹಾಕೊಂಡು ನಮ್ಮ ಇನ್ನಿತ ಕಾರ್ಯಕ್ರಮ ಕೆಲವಾರು ಮುಖ್ಯ ಅತಿಥಿಗಳು ನಮ್ಮೊಟ್ಟಿಗೆ ಬಂದು ಸೇರಿದ್ದಾರೆ ಅಕಲ ಬುಧರ ಪರ್ಪಣ ಸುರುಕಾದ ಶ್ರೀಯುತ ಗಣೇಶ್ ರಾವ್ ಚೇರ್ಮನ್ ಆಫ್ ಕರಾವಳಿ ಗ್ರೂಪ್ ಆಫ್ ಇನ್ಸ್ಟಿಟ್ಯೂಷನ್ ಜೋರ್ದ ತಾಟದೊಟ್ಟಿಗೆ ಮೇರಣ್ಣ ಮಂತ್ರಿ ಲೇಸಿ ಗೆದ್ದುಕೊಂಡು ಬಂದಿರೋದಿಲ್ಲ ಅಂಚನೆ ನಮ್ಮ ತುಳು ರಂಗಭೂಮಿ ತುಳು ಚಿತ್ರರಂಗ ತುಳಿನಂಚಿನವರಿಗೆ ಮೇರು ಕಲಾವಿದೆ ಅದ್ಭುತ ನಟಿ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಸರ್ ನಮ್ಮನೆ ತುಡರ್ ಕುಟುಂಬದ ಅವರಿ ಸದಸ್ಯೆ ನಮ್ಮೊಟ್ಟಿಗೆ ಬಂದು ಸೇರಿದ್ದಾರೆ ಮೇಲಿನ ಜೋರ್ದ ತಾಟದೊಟ್ಟಿಗೆ ಗೆದ್ದುಕೊಂಡು ಅವೇ ರೀತಿ ನಮ್ಮ PR ಶ್ರೀಯುತ ಜಗನ್ನಾಥ್ ಶೆಟ್ಟಿ ಬಾಲ ಮೇರ್ಲಾ ನಮ್ಮೊಟ್ಟಿಗೆ ಅವೇ ರೀತಿ ಬಾಲಕೃಷ್ಣ ಶೆಟ್ಟಿ ಡೈರೆಕ್ಟರ್ ಆಫ್ ಭಾರತ್ ಸಿನಿಮಾಸ್ ಮೇರ್ಲೋಲೆ ಅವೇ ರೀತಿ ಡೈಚಿ ವರ್ಲ್ಡ್ ಸಂಸ್ಥೆದ ನಮ್ಮ ಮುಖ್ಯಸ್ಥರ ನೆಚ್ಚಿನ ವಾಲ್ಟರ್ ನಂದಲಿಕೆ ಸರ್ ಮೇರ್ಲಾ ನಮ್ಮೊಟ್ಟಿಗೆ ಸೇರಿದರೆ ಜೋರ್ದ ತಾಟಿಯೊಟ್ಟಿಗೆ ಮೇರೆಗಳ ಸ್ವಾಗತ ಮಾಡ್ಬೋದು ಅವೇ ರೀತಿ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರ್ಲಾ ನಮ್ಮೊಟ್ಟಿಗೆ ಜೋರ್ದ ತಾಟಿಕೊಂಡು ಮೇರೆಗಳ ಉಮೇಶ್ ಶೆಟ್ಟಿ ಮೇಗಿನ ಮನೆ ಬೆಲ್ಲ ಬತ್ತ ನಮ್ಮೊಟ್ಟಿಗೆ ಸೇರಿದ್ದೇವೆ ಮನೋಹರ್ ಶೆಟ್ಟಿ ನಂದಲಿಕೆ ಮೇರೆಗಳ ಜೋರ್ದ ತಾಟಿದೊಟ್ಟಿಗೆ ಕಾರ್ಯಕ್ರಮ ಗೆಲ್ಲುವುದಿಲ್ಲ ಅವೇ ರೀತಿ ನಮ್ಮೊಟ್ಟಿಗೆ ನಮ್ಮ ಚಲನಚಿತ್ರದ ನಾಯಕ ನಟಿ ಸಿದ್ಧಾರ್ಥ್ ಶೆಟ್ಟಿ ಅವೇ ರೀತಿ ನಮ್ಮ ನಿರ್ದೇಶಕರ ತೇಜೇಶ್ ಪೂಜಾರಿ ನಮ್ಮ ನಿರ್ಮಾಪಕರ ವಿಲ್ಸನ್ ರಬೆಲ್ಲೋ ಅವೇ ರೀತಿ ನಮ್ಮ ಸಹ ನಿರ್ಮಾಪಕರ ನಗಲು ಅಂಚನೆ ನಮ್ಮ ಇಡೀ ಚಿತ್ರ ತಂಡನೇ ಬದ ಮುಲ್ಪ ಸೇರಿದ್ದೇನೆ ಅಂಚೆ ಅದು ಪುನಗ ನಮ್ಮ ಇನ್ನಿತ ಕಾರ್ಯಕ್ರಮನ ಸುರುಮಲ್ಪರೆ ಅನುಕೇನೊಂದಿಲ್ಲ ಚಿತ್ರದ ಬುಧರೆ ತುಡರ್ ತುಳು ಚಿತ್ರಭೂಮಿ ಗಾವಡೆ ಚಿತ್ರರಂಗ ಗಾವಡೆ ತುಳುನಾಡು ಗಾವಡೆ ಹೊಸ ತುಡರನ್ನು ಹೊಸ ಬೊಲ್ಪುನು ಕನ್ನಡ ಪಲ್ಪಿನ ಉದ್ದೇಶ ತುಳು ಸಿನಿಮಾ ತುಡರನ್ನು ಎಂಕಲ ನಿರ್ಮಾಣ ಮಂತದ ಅಂಚ ಅದು ಪುನಗ ಓಬೆ ಎಡ್ಡೆ ಕಾರ್ಯ ಆವಡು ಎಡ್ಡೆ ಉದ್ದೇಶಕ್ಕೆ ನಮ್ಮ ದುಮ್ಮು ಪೋನಾಗ ತುಡರನ್ನು ಅರಲಾರ ನಾವು ನಮ್ಮ ಭಾರತೀಯರ ಸಂಪ್ರದಾಯಕ್ಕೆ ನಮ್ಮ ಸಂಸ್ಕೃತಿಗೆ ಅಂಚ ಅದು ಪುನಗ ಇನ್ನಿತ ಈ ಕಾರ್ಯಕ್ರಮ ಸುರುಕಾದ ತುಡರ್ನೆ ಅರ್ಲಾವ್ನ ಮುಖೇನನೆ ಈ ಲೇಸಿನ ಚಾಲನೆ ಮಾಡ್ಕೊಂಡು ಬಂದು ಕೇಳೋದಿಲ್ಲ ಅಂಚ ಅದು ಪುನಗ ಬತ್ತ ಸೇರಿದಿನಚಿನ ಮಾತ ಗಣ್ಯಾತಿ ಗಣ್ಯ ಅತಿಥಿನಕ್ಕೆಲ್ಲ ತುಡರ್ನೆ ಅರ್ಲಾವ್ನ ಮುಖೇನ ಈ ಪೊರ್ನುದ ಲೇಸಿಗೆ ಚಾಲನೆ ಮಂತ್ಕೊಂಡು ಬಂದು ಕೇಳೋದಿಲ್ಲ ಅವೇ ರೀತಿ ಇತ್ತ ನಮ್ಮೊಟ್ಟಿಗೂ ನಮ್ಮ ಸಿನಿಮಾದ ನಾಯಕ ನಟಿ ದೀಕ್ಷಾ ಬಿಸೆ ಅವೇ ರೀತಿ ರೂಪವರ್ ಕಾಡಿ ಅದು ಪಡು ಪ್ರಜ್ವಲ್ ಶೆಟ್ಟಿ ಪಂಪ್ರಾಣ ಅದು ಪಡು ರಾಧೇಶ್ ಅದು ಪಡು ನಮ್ಮ ಸಿನಿಮಾಗೆ ಪದ್ಯ ಪಂಕ್ತಿನಂಚಿನ ಪ್ರಕಾಶ್ ಮಾದೇವನ್ ಮೇರ ಅದು ಪಡು ಅವೇ ರೀತಿ ನಮ್ಮ ವಿಲನ್ ವಿಕಾಸ್ ಪುತ್ರನ ಅದು ಪಡು ಅವೇ ರೀತಿ ನಮ್ಮ ಈ ಸಿನಿಮಾದ ಬೆನ್ನೆಲುಬು ಪಂಪಿನಂಚಿನ ಶ್ರೀಯುತ ಮೋಹನ್ ಸರ್ ದಯಪಂಡ ಮಾತ ಕತೆ ಬರೆದು ಸಂಭಾಷಣೆ ಬರೆದು ಮಾತು ಮಾತಿನಂಚಿನ ಮೋಹನ್ ಸರ್ ಮಾತೆಲ್ಲ ನಮ್ಮೊಟ್ಟಿಗೆ ಬಂದು ಸೇರಿದರೆ ನನ್ನ ಕೆಲವೇ ಪುರ್ತುಳು ನಮ್ಮೊಟ್ಟಿಗೆ ತುಳು ರಂಗಭೂಮಿ ಒಂದು ಸಂಚಲನ ಮೂಡಿಸೈನಂಚಿನ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಮೇರ್ಲಾ ಬತ್ತದ ನಮ್ಮೊಟ್ಟಿಗೆ ಸೇರ್ರೆ ಉಳ್ಳೇರು ಅಂಡ್ ಇತ್ತೆ ಸುರುಕು ಬೈದಿನಂಚಿನ ಅತಿಥಿ ನಕಲಿನ ಸ್ವಾಗತ ಮಾಡ್ಕೊಂಡು ನಾವು ಎಂಕಲ್ನ ಆದ್ಯ ಕರ್ತವ್ಯ ಸುರುಕಾದ ನಮ್ಮ ಮುಖ್ಯ ಅತಿಥಿ ಆಯ್ನಂಚಿನ ಶ್ರೀಯುತ ಗಣೇಶ್ ರಾವ್ ಮೇರೇನೆ ಸಿದ್ಧಾರ್ಥ್ ಶೆಟ್ಟಿ ಮೇರೇನೆ ಬೇರೆ ಹೂಗುಚ್ಚ ಕೊಡ್ತು ಸ್ವಾಗತ ಮಾಡ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ನಮಕ್ ಬೊಕ್ಕೊಂದು ಹೆಮ್ಮೆದ ವಿಷಯ ಆದ ಪಂಡ ನುವೇ ಕರಾವಳಿ ಕಾಲೇಜಿನ ಕಲ್ತದು ನಮ್ಮ ಸಿನಿಮಾಡೆ ಕಾಸ್ಟ್ಯೂಮ್ ಡಿಸೈನಿಂಗ್ ಮಾಡಿನಂಚಿನ ದಿವ್ಯಾ ಮೇರ್ಲಾ ನಮ್ಮ ಮಾತನಾಡಲೇರು ಅವೇ ರೀತಿ ನಮ್ಮ ನೃತ್ಯ ಸಂಯೋಜಕರ ವಿಜೇತ್ ನಾಯಕ್ ಮೇರ್ಲ ಅವೇ ಕಾಲೇಜ್ ಕಲ್ತೀನಿ ಕರಾವಳಿ ಕಾಲೇಜ್ ನಂಚಾದ ಕೆಲವಾತ್ ಮಾಮಲ್ಲ ಪ್ರತಿಭೆಲೆಗೆ ಆ ಒಂದು ವೇದಿಕೆ ಕರಾವಳಿ ಕಾಲೇಜ್ ಬಂಡ ತಪ್ಪ ಒಂದು ಸರ್ ಅವೇ ರೀತಿ ನನ್ನ ದುಮ್ಮಗು ಬುಗೋರ್ಗೆ ಅತಿಥಿ ನೆಂಚಿನ ನಮ್ಮನೆ ತುಡದ ಫ್ಯಾಮಿಲಿದ ಸದಸ್ಯ ನೆಂಚಿನ ಶ್ರೀಯುತ ಅರವಿಂದ್ ಬೋಳಾರ್ ಸರ್ ಮೇರೆಗೆ ನಮ್ಮ ನಿರ್ದೇಶಕರ ನೆಂಚಿನ ತೇಜೇಶ್ ಸರ್ ಮೇರೆ ದಯಮಲ್ತದ ಕೂಗುಚ್ಚ ಕೊಡು ಸ್ವಾಗತ ಮಾಡ್ಬಿಡ್ಕೆ ಒಂದಲ್ಲ ನನ್ನ ದುಮ್ಮಗರು ರವೀಂದ್ರ ಶೆಟ್ಟಿ ಉಳಿಬಿಟ್ಟು ಮೇರೆಗೆ ನಮ್ಮ ಕತೆ ಸಂಭಾಷಣೆ ಮಾತು ಬರೆದ ನೆಂಚಿನ ಶ್ರೀಯುತ ಮೋಹನ್ ರಾಜ್ ಸರ್ ಮೇರೆ ಒಂದು ಕೂಗುಚ್ಚ ಕೊಡು ಸ್ವಾಗತ ಮಾಡ್ಬಿಡ್ಕೆ ನೋಡಿ
ಅಂಚನೆ ನಮ್ಮೊಟ್ಟಿಗೆ ಡೈಜಿ ವರ್ಲ್ಡ್ ಸಂಸ್ಥೆದ ಮುಖ್ಯಸ್ಥರಾಗಿನ ಶ್ರೀಯುತ ವಾಲ್ಟರ್ ನಂದಳಿಗೆ ಸರ್ ಎಂಬೇರಲ್ಲಿರು ಎಂಬೇರೆಗೆ ನಮ್ಮ ಸಿನಿಮಾದ ನಾಯಕಿ ದೀಕ್ಷಾ ಬಿಸಿ ಎಂಬೇರೆ ಹೂಗುಚ್ಚ ಕೊರ್ದು ಸ್ವಾಗತ ಮಲ್ಪಡ ಬಂದಕ್ಕೆ ಏನೊಂದಿಲ್ಲ. ಅದೇ ರೀತಿ ನಮ್ಮೊಟ್ಟಿಗೆ ಮನೋಹರ್ ಶೆಟ್ಟಿ ನಂದಳಿಗೆ ಎಂಬೇರಲ್ಲಿರು ಎಂಬೇರೆಗೆ ನಮ್ಮ ಆರತಿ ಮ್ಯಾಮ್ ದಯಮಲ್ತದೆ ಪೂ ಕೊರ್ದು ಸ್ವಾಗತ ಮಲ್ಪಡ ಬಂದಕ್ಕೆ ಏನೊಂದಿಲ್ಲ. ಅದೇ ರೀತಿ ನಮ್ಮೊಟ್ಟಿಗೆ ಕೊಡೂರಿ ಅತಿಥಿ ಉಮೇಶ್ ಶೆಟ್ಟಿ ಎಂಬೇರಲ್ಲಿರು ಎಂಬೇರೆಗೆ ಶ್ರೀಯುತ ಹರೀಶ್ ಶೆಟ್ಟಿ ಎಂಬೇರೆ ಪೂ ಕೊರ್ದು ಸ್ವಾಗತ ಮಲ್ಪಡ ಬಂದಕ್ಕೆ ಏನೊಂದಿಲ್ಲ. ಶ್ರೀಯುತ ಜಗನ್ನಾಥ್ ಶೆಟ್ಟಿ ಬಾಲ ಅಂಬೇರಲ್ಲಿರು ಎಂಬೇರೆಗೆ ಸಂಪತ್ ಸರ್ ದಯಮಲ್ತದೆ ಪೂಗುಚ್ಚ ಕೊರ್ದು ಸ್ವಾಗತ ಮಲ್ಪಡ ಬಂದಕ್ಕೆ ಏನೊಂದಿಲ್ಲ. ಈತೆ ನಮ್ಮ ಮುಖ್ಯ ಅತಿಥಿ ಲಾಯನಂಚಿನ ಶ್ರೀಯುತ ಗಣೇಶ್ ರಾವ್ ಮೇಲೆ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮ ಉದ್ದೇಶಿಸಿದ ರಡ್ಡು ಪಾತ್ರ ಬಂದು ಎರಡಕ್ಕೆ ಏನೊಂದಿಲ್ಲ. ಈ ತುಳುಕು ಸಿನಿಮಾ ಉದ್ಘಾಟನೆ ಈ ಶುಭ ಸಮಾರಂಭದಲ್ಲಿ ಇಲ್ಲಿ ನೆರೆದಿರುವಂಥ ಎಲ್ಲ ಹಿರಿಕಿರಿ ಆತ್ಮೀಯ ಬಂಧುಗಳಿಗೆ ಶುಭೋದಯವನ್ನು ಹೇಳುತ್ತಾ, ಬಂದಿರುವ ಮಾಧ್ಯಮ ಬಂಧುಗಳಿಗೆ ಮತ್ತು ಎಲ್ಲ ಕಲಾಭಿಮಾನಿಗಳಿಗೆ ಶುಭಾಶಯಗಳನ್ನು ಹೇಳುತ್ತಾ, ಒಂದು ಅರ್ಥಪೂರ್ಣವಾದ ಕಾರ್ಯಕ್ರಮ. ತುಳರ್ ಅಂತ ಹೇಳಿದ್ರೆ ತುಳುವಿನಲ್ಲಿ ಬೆಳಕು ಹೇಳಿ, ದೀಪ ಹೇಳಿ. ಈಗ ದೀಪವನ್ನು ಉರಿಸಿ ಈಗಾಗಲೇ ಉದ್ಘಾಟನೆಯನ್ನು ಮಾಡಲಾಗಿದೆ. ದೀಪ ಹೇಳಿದ್ರೆ ತಾನು ಮಾತ್ರ ಬೆಳಗುವುದಲ್ಲದೆ ಇತರಿಗೂ ಬೆಳಕನ್ನು ಕೊಡುವಂತ ದೀಪ ತುಳರ್ ಅಂತಾದ ಇಡೀ ತುಳು ಚಿತ್ರ ತುಳರ್ ಪಂಪುನ ಕೇವಲ ಚಿತ್ರತಂಡದಕ್ಕೆ ಮಾತ್ರ ಆತ್ ಕಲಾಭಿಮಾನಿಗಳು ವೀಕ್ಷಕರಿಗೆ ಪೂರ್ವ ಅಕ್ಕಲ್ನ ಬಾಳು ಬೆಳಗೆರೆ ಒಂಜಿ ಸಂತೋಷದ ಕ್ಷಣನ ಅನುಭವಿಸಾರೆ ಇಪ್ಪುನಂಚಿನ ತುಡರ್ ಆವಡು ಆ ರೀತಿ ಒಂಜಿ ತುಡರ್ ದೀಪದಿಂದ ದೀಪಕ್ಕೋಸ್ಕರ ಪಂಪನ ಹೆಚ್ಚೆಚ್ಚ ದೀಪನ ಕೊತ್ತ ಉಂಡು. ಅಂಚನೆ ಈ ತುಡರ ಚಿತ್ರದ ಮುಖಾಂತರ ನನಲ ಹೆಚ್ಚೆಚ್ಚ ಸದಭಿರುಚಿ ಇಪ್ಪುನಂಚಿನ ಚಿತ್ರದ ಬರಡೊಂದು ಈ ಸಂದರ್ಭದ ಆಶಿಸಾಕೊಂಡು ರಟ್ಟು ರೀತಿ ಉಂಡು ಯಶಸ್ವಿ ಯಾವಡ ಪಂದ ಹಾರೈಕೆ ಮಲ್ಪುನ ಒಂಜಿ ಯಶಸ್ವಿ ಆಪುಂಡು ಪಂಪುನ ಆತ್ಮವಿಶ್ವಾಸ ಯಾನ್ ಇನಿ ಪಂಪೆ ಈ ಚಿತ್ರ ಯಶಸ್ವಿ ಆಪುಂಡು ನಾನು ಆತ್ಮವಿಶ್ವಾಸ ಪಂಪೆ ಯಾಕಂಡ ಒಳ್ಳೆ ಬೇಲೆ ಅನಗ ಆ ಬೇಲದ ಪಿರವಡಿಯಲ್ಲಿ ಒಂಚೂರು ನಮ್ಮ ತೂಡು ಹಿನ್ನೆಲೆ ಇರುಳ್ಳೇರಿಂದ ಮಲಮಲ ಪಿಲಿಕ್ಲುಳ್ಳೇರು ಐಡ್ಲ ಹೆಚ್ಚಾದ ಆ ಏಕಾಗ್ರತೆ ಇಂಚಿನುಂಡು ತನ್ಮಯತೆ ಇಂಚಿನುಂಡು ಎಟ್ಟೆ ಒಂಜಿ ಬೇಲೆ ಮಲ್ಪುಡು ಪಂಪನ ತುಡಿತ ಇಂಚುಂಡು ಅವು ಪ್ರಾಮುಖ್ಯ ಯಾಕಂಡ ಎಟ್ಟೆ ಒಂಜಿ ಕೊರಡು ಪಂದು ಎಷ್ಟೋ ಸಂದರ್ಭ ನಮ್ಮ ರಡ್ಡು ರೀತಿಯಲ್ಲಿ ವ್ಯವಹಾರ ಮಲ್ಪುವ ಒಂಜಿ ಲಾಭ ಬರಡು ಬೋಡು ಲಾಭ ಇಜ್ಜಂದೆ ಜೀವನ ಆಪುಜಿ ದುಂಬು ಹೋಪುಜಿ ಆಂಡ ಲಾಭದೊಟ್ಟಿಗೆ ಕ್ವಾಲಿಟಿ ಇಪ್ಪುಡು ಯೋಗ್ಯತೆ ಇಪ್ಪುಡು ತೂಯಿನಕ್ಲು ಪುಗರಡು ಖುಷಿ ಅವಡು ನನವರಿಗೆ ಪ್ರೇರಣೆ ಅವಡು ಪಂಚಿನ ಪಾತ್ರ ಉಂಟು ಯಾಕಂದ್ರೆ ಇನ್ನು ಮೋಹನ್ ರಾಜ್ ಇಪ್ಪು ಪ್ರಿಯ ದಂಪತಿ ಇಪ್ಪು ಪೂರ ನಿರ್ದೇಶಕರ ನಿರ್ಮಾಪಕರ ನಟರು ಪೂರ ನಿಖಿಲ ಒಂಜಿ ಕೂಟ ತೂನಾಗ ಮೋನಡ ಆ ತೆಲಿಕೆ ಉಂಡು ಕನ್ನಡ ಒಂಜಿ ಬಲ್ಪು ಉಂಡು ಆ ತೆಲಿಕೆಲ ಬಲ್ಪುನ ಸೇರಿದಾಗ ಆ ಒಂಜಿ ಅಗಾಧವಾದ ಪ್ರಮಾಣದ ಆತ್ಮವಿಶ್ವಾಸ ಬರ್ಕೊಂಡು ಐಟ್ ಬೇತಕ್ಲಿಗೆ ಪ್ರೇರೇಪಣೆ ಹಾಕೊಂಡು ಪ್ರೇರಣೆ ಹಾಕೊಂಡು ಬಂದುಲೆ ಇನ್ನು ಸಿನಿಮಾ ಪಂಪುನ ಕೇವಲ ಮನೋರಂಜನದ ಕ್ಷೇತ್ರ ಮಾತ್ರ ಆಗ್ತದೆ. ಇನ್ನಿತ ಆಧುನಿಕ ಈಗಡೆ ಎಂಚಿನ ಅವನು ಪಂಡ ಮಿತ್ತು ನಮ್ಮ ಪೋಂಡುಲ್ಲ ಪೋಯ್ಲಕ್ಕನೆ ಎಂಕ್ಲ ಮನಸ್ಸದ ಒಂಜಿ ಚೂರು ಅವಲು ಮೂಲು ಸಮಸ್ಯೆಲ್ಲ ಅವನುಂಡು ಜಗತ್ತಿನಾದ್ಯಂತ ಉಂಡು ಭಾರತದ ಆ ಒಂದು ನಮ್ಮನೆ ಅಂತ ಆಂಡಲ ಆವಣ್ಣುಂಡು ಆಂಡ ಆ ಮನಸ್ಸನ್ನ ನಿಯಂತ್ರಣ ಮಾಡ್ಕೊಂಡು ಪಂಡ ಎಡ್ಡೆ ವಿಚಾರ ಮನೋರಂಜನೆ ಇಲ್ಲ ಕೇವಲ ಹಾಸ್ಯ ಮಾತ್ರ ಐಟೊಂದು ಮೆಸೇಜ್ ಬೋರ್ಡು ಅಂಚಿನ ಮೆಸೇಜ್ ಇಟ್ಟು ಉಂಡು ಪಂಪನ ವಿಷಯನ ತೆರೆದು ಏನೊಂದು ಅಂಚಾದ ಎಡ್ಡೆ ಮೆಸೇಜ್ ಮನೋರಂಜನದ ಆ ಪಿಕ್ಚರ್ ತೂಪಿನ ಸಮಯದ ಮಾತ್ರ ನಿರಂತರವಾದ ಸವಿ ನೆನಪುಗಳು ಬೇಕು ಸವಿಯಲ್ಲಿ ಬದುಕುಲು ಪಂಪ ಅಂಚಾದ ಆ ನೆನಪು ಇಪ್ಪಡು ಆ ನೆನಪದ ಒಟ್ಟಿಗೆ ಒಂಜಿ ಎಲ್ಲೇ ವಿನಂತಿ ಉಂಟು ನಿಖಿಲ ಎಡ್ಡೆ ಬೇಲೆ ಮಂತಾರೆ ಯಶಸ್ವಿ ಆದ ನನೊಂದು ಬೇಲೆ ಕೈ ಪಾಡು ಉಂತೆರೆ ಬಲ್ಲಿ ನೀರು ಏಪಲ ಅವು ಪೋಂಡಿತ್ತನ ಅವು ಗಂಗೆ ಹಾಕೊಂಡು ತುಂಗೆ ಹಾಕೊಂಡು ಪಾವನೆ ಹಾಕೊಂಡು ನೀರು ಉಂತುಂಡ ಒಂಚೂರು ಸಮಸ್ಯೆ ಹಾಕೊಂಡು ವಿದ್ಯೆ ಪಂಪನ ಅಂಚನೆ ತುಡಾರ ಪಂಪನ ವಿದ್ಯೆಗಳ ನನೊಂದು ಪುದಾರು ತ್ಯಾಗಗಳ ಪುದಾರು ಸಂತೋಷಗಳ ತುಡಾರ ಪಂಪನ ಸುಮಾರು ವಿಷಯ ಓಲೋಲ್ ಎಂಕ್ಲೆಗೆ ಬಲ್ಪು ಹರ್ಕೊಂಡು ಎಂಕ್ಲ ಮನಸ್ಸಿಗೆ ಮನಕ್ಕೆ ಅಂಚಾದ ಈ ತುಡಾರ ಪಂಪನ ಪಿಕ್ಚರ್ದ ಮುಖಾಂತರ ನಿಖಲ್ನ ಪೂರ್ಣ ಜೀವನ ಆ ತುಡರ್ ಬೆಲಗಡ ಎಡ್ಡೆ ಒಂದು ರೀತಿಯ ಪರಿವರ್ತನೆ ಆಗೋದು ಬೊಕ್ಕ ಒಟ್ಟಿಗೆ
ಇಲ್ಲಿ ಒಂಜಿ ಪಾತೆರ ಪನಡ ನೇರಲ ಬೇಜಾರ ಮಲ್ಪೆರವಲ್ಲಿ ನಿಕ್ಲೆ ನೇರವಾದ ಪಾತೆರು ಅವು ಬೇತಕ್ಕಿನ ಮನಸ್ಸು ಬೇರೆ ಮಲ್ಪೆರ ಅತ್ತು ಪರಿವರ್ತನೆ ಆರೆ ಮನೋಭಾವನದ ಬಗ್ಗೆ ಆಲೋಚನೆ ಮಲ್ಪೋಡು ಆತ್ಮಾವಲೋಕನ ಅವಡಾಕೊಂಡು ಸಂಭಾಷಣೆ ಇಪ್ಪು ಮನೋರಂಜನೆ ಇಪ್ಪು ಈಗಿನ ಓವೇ ಇಪ್ಪು ಇಲ್ಲಿ ಕನ್ನಡ ಚಿತ್ರರಂಗ ಹಿಂದಿ ಹೋಗದೆತ್ತುಂಡ ನಮ್ಮ ಭಾರತ ದೇಶಡು ಆ ದೇಶದ ನಮ್ಮ ಬದುಕೊಂಡಿಲ್ಲ ಆ ದೇಶದ ಗಾಳಿ ನೀರನ್ನ ತಿಂದುದು ಇಂಕ್ಲ ಜೀವನ ಮಂತೊಂಡುಲ್ಲ ಆ ದೇಶಕ್ಕೆ ವಿರುದ್ಧವಾದ ವಿಚಾರ ಕುಶಾರಗಳ ಬರ್ರವಲ್ಲಿ ಇನಿ ಮನುಷ್ಯನ ನಡುವೆ ಕಂದಕ ಬರ್ರವಲ್ಲಿ ಹಿಂದೂ ಮುಸಲ್ಮಾನ ಕ್ರಿಶ್ಚಿಯ ರಾಜಕೀಯ ಅಭಿಪ್ರಾಯ ವೇದಲು ಅಂಚಾದ ಚಿತ್ರ ಮಲ್ಪುನಗಲ ಭಾರತೀಯ ಸಂಸ್ಕೃತಿಯ ಊಲಾಯಿ ಹಾಸ್ಯ ಇಪ್ಪಡೆ ಮೆಸೇಜ್ ಇಪ್ಪಡೆ ಎಡ್ಡೆ ಇಪ್ಪಡೆ ನಿಪ್ಪಡೆ ಕುಶಾಲ ಬೋಡು ಕುಶಾಲಿಜ್ಜನ ಜೀವನ ನೀರಸವಾನ ಜೀವನ ಏಪಲ ಒಣಸೆಗೆ ಒಂಚೂರು ಉಪ್ಪಡಿತ್ತನೇ ನಾವು ರುಚಿ ಅಪ್ಪನ ಖಾಲಿ ಪಾಯಸ ಹೋಲಿ ತಿಂದ ರುಚಿ ಹಾಕೋದು ಇಜನ ಚಿಕನ್ ಹೆಂಗ್ ಗೊತ್ತು ತಿಂದಾರ ಐಕ್ಲ ಇಂಚಿನ ಸೈಡ್ ಇತ್ತಿನ ಖುಷಿ ಹಾಕೊಂಡು ಅಂಚ ಅದು ಸೈಡ್ ಪನ್ಪುನ ಎಂಕ್ಲ ಭಾರತೀಯ ಸಂಸ್ಕೃತಿ ಸಂಸ್ಕಾರಯುತವಾದ ಜೀವನ ಇನ್ನು ಜನಕ್ಲೇನು ಪುಡಾವನಂಚಿನ ಬೇರೆ ವಾಕ್ಷೇತ್ರಗಾಯದಲ್ಲಿ ಅಂಚಾದ ಪೂರ ಇಲ್ಲ ಜನಕ್ಲೆಂದು ಒಂಜಿ ಮಲ್ತು ನಮ್ಮ ಪೂರ ಒಂಜಪ್ಪನ ಜೋಕ್ಲು ಪನ್ಪುನ ಒಂಜಿ ಮೂಲ ಆಧಾರದ ಒಂಜಿ ಪಾತ್ರ ಪನ್ನಡೆ ಹಾಕೊಂಡು ನಮ್ಮ ತುಳುವೇರು ಎಲ್ಲೇ ಸಂಖ್ಯೆಡುಲ್ಲ ಅಂಡ ಎಲ್ಲೇ ಸಂಖ್ಯೆಡಿತ್ತಿನ ಬಾರಿ ಮಲ್ಲ ಸಂಖ್ಯೆಡು ಪಿಕ್ಚರ್ ಬರೋದಿಲ್ಲ ಒಂಜಿ ರೆಡ್ಡು ಸೋತಿಪ್ಪು ಇಜ್ಜಿ ಮನೆಯಾನ ಅಂಡ ಹೆಚ್ಚಿನ ಎಂದಾದ್ರೆ ದಯಪಂಡ ತುಳುವೇರಿನ ಮನಸ್ಸು ಅಂಚ ಬರಿಟಿಪ್ಪನ ಅರಬ್ಬಿ ಸಮುದ್ರ ಎಂಕಲ ಮನಸ್ಸು ಅಂಚನೆ ಅಂಚಾದ ಪೂರ ತುಳುವೇರು ಕನ್ನಡದಕ್ಕಲ್ಲ ಆಪನಕ್ಕಲ್ಲ ಅವನ್ನಕ್ಕಲ್ಲ ಇನ್ನು ಬಕ್ಕೊಂಜಿ ಮಸ್ತ್ ಖುಷಿ ಗ್ಲೋಬಲಿ ಲಾಂಚ್ ಮಾಡ್ಕೊಂಡು ಪಂಪನ ಎಂಕ ಸುದ್ದಿ ಕೇಂದ್ರ ದಯಪಂಡ ಇದು ಆತ್ಮವಿಶ್ವಾಸ ನಮ್ಮ ಏಪಲ ಗುವೆಲ್ದೋಲೆ ಕಪ್ಪೆಲ ಕಿಪ್ಪೆರವಲ್ಲಿ ತುಳುವೇರು ಪಿದಾಯಿಲ್ಲ ದುಬೈಲೋ ಕುವೈಟ್ಲೋ USA ನಿಖಲು ಪಸರಿಸಾವಡೆ ನಿಕ್ಕರೆ ಪಂಡೆ ನೀರು ಉಂತೆರವಲ್ಲಿ ಉಂತಿ ಕೂಡ ವಾಸನೆ ಬರ್ಕೊಂಡು ಅವು ಪೋಂಡ ಪಾವನೆ ಹಾಕೊಂಡು ಅಂಚಲ ಗಾಳಿ ಅಂಚನೆ ಸುವಾಸನೆ ಪನ್ಪುಂಡು ಇಂಚಿನುಂಡು ದೀಪದ ಆ ಒಂಜಿ ಸುವಾಸನೆ ಪೂತ ಸುವಾಸನೆ ಇಂಚಿನುಂಡು ಅಂಚನೆ ಎಡ್ಡೆ ತನತ ಸುವಾಸನೆ ತುಳುವಪ್ಪೆನ ಜೋಕಲ ಎಂಕಲ ಸುವಾಸನೆ ಎಂಕಲ ತುಳುವಪ್ಪೆನ ಜೋಕಲು ಪಿದಾಯಿಡು ಒಲ್ಲರೇರು ಅಕಲೆಗೆ ಮುಟ್ಟಿನಂಚನ ಬೇರೆ ಮಂತೇರು ಹೆಚ್ಚ ಪಾತ್ರೆ ಸಂದರ್ಭ ನಿಕ್ಲಿಗ ಪೂರ ಏನ ಕಾಸು ಪಾಟ್ನಂಚಿನ ನಿರ್ಮಾಪಕರ ದೇವರ ಕೈ ಬಿಟ್ರವಲ್ಲಿ ಈ ನಿರ್ದೇಶಕರ ಪಂಪುನ ಒಂದು ನಡುಟ್ಟು ಪಾಪ ಆರಿಗೆ ನಿರ್ಮಾಪಕಲ ಗೆದ್ದೋಡು ಅಂಡ ತೂಪುನ ಪ್ರೇಕ್ಷಕಗಳ ಬೇಜಾರೇವಲ್ಲಿ ಪೂರ 100ಕ್ಕೆ ಪೈಸಾ ವಸೂಲು ಹಿಂದಿನ ಪಂಪೇರ ಅಂಚಾದ ಅಂಚಿನ ನಿರ್ದೇಶಕರೇ ಇನ್ನು ಚಿತ್ರಕಥೆ ಬರ್ನಾರ ಇಂಕ ಮಸ್ತ್ ಆತ್ಮೀಯರಾದ ಪುನಾರ್ ಮೋಹನ್ ರಾಜರು ಆರ್ನ ಮಿಸಸ್ಲ ಉಳ್ಳೇರು ಪ್ರಿಯಾ ಮೇಡಮ್ ಅಕಲ್ನ ಒಂಜಿ ಎಡ್ಡೆತನ ಅಂಚಾದ ಇಂಕೊಂಜಿ ಬಾರಿ ಎಡ್ಡೆ ಪಂಡ ಎನ್ನ 100 ಸ್ಟೂಡೆಂಟ್ಸ್ ನಾಕಲು ಒಂದು ಹೀರೋಯಿನ್ ಬರೋಲಿ ಪಂಡ ವಸ್ತ್ರ ವಿನ್ಯಾಸಕ್ಕೆ ಎನ್ನ ವಿದ್ಯಾರ್ಥಿ ಬಂತು ಒಂದು ಹೆಮ್ಮೆದ ವಿಷಯ ಅಂಚನೆ ಕೊರಿಯೋಗ್ರಾಫರ್ ಅಂಚಾದ ಕಾಲೇಜ್ ಇಪ್ಪನೆ ಮಸ್ತ್ ಡ್ಯಾನ್ಸ್ ಗಿನ್ಸ್ ಪೂರ ಮಂತೊಂಡಿತ್ತೇರು ಅಂಚಾದ ಪ್ರೊಫೆಷನಲ್ ಆದ ದಯಪಂಡ ಜೀವನ ಪನ್ಪುನ ಇಂಚಿನ ಪಂಡ ವಿದ್ಯಾರ್ಥಿ ದಿಸೆಟ್ಟು ಇತ್ತನಂಚನ ಎಡ್ಡೆತನನು ಜೀವನದ ಅಳವಡಿಸಿಕೊಂಡಾದ ಆತ್ಮವಿಶ್ವಾಸದ ಎನ್ನ ಸುತ್ತಲ್ಲ ಒಂಜಿ ಎಡ್ಡೆ ಕಂಪನನ ಎಡ್ಡೆ ಸುವಾಸನ ಏರ್ ಪಸರಿಸರೆ ಆಯೇ ಸಾಧಕ ಎಂಚಾದ ಆಯನ ಸ್ಟೂಡೆಂಟ್ಸ್ ನಕ್ಲೆಗ್ಲ ಅಂಚದ ಹೀರೋ ಒಕ್ಕ ಹೀರೋಯಿನ್ ದಯಪಂಡ ನಿಕ್ಲೆಗೆ ಉಜ್ವಲ ಭವಿಷ್ಯ ಉಂಟು ಅಂಡ ಉಜ್ವಲ ಭವಿಷ್ಯ ಉಂಟು ಪನ್ನಗ ಯಾನ್ ಇತ್ತೇನೆ ಪಂತೆ ಚೌಕಟ್ಟು ಪನ್ಪುನ ಇಂಚಿನ ಉಂಟು ಇನ್ನು ಎಂಕ್ಲೆಗೆ ಮಿತ್ತು ಪೋಯ್ಲಕ್ಕನೆ ತರೆ ಕಡರಬಲ್ಲಿ ಇನ್ನು ಇಂಚಿನ ಅವಣ್ಣು ನಿಕ್ಲೆ ಗೊತ್ತುಂಡು ಏರ್ನ ಪುದರ್ ಪನ್ಪೂಜಿ ಏಪಲ್ ನಮ್ಮ ದೂಷಣೆ ಮಲ್ಪೆರೆ ಬಲ್ಲಿ ಎಡ್ಡೆನೇನು ಮಾತ್ರ ಪುಗರಡು ಅಂಡ ಎಂಕ್ಲೆ ಮಿತ್ತು ಫೋನಾಗ ನಿಕ್ಲ ಆಕಾಶದ ಎತ್ತರಕ್ಕೆ ಬುಲೆನಾಗ ಕರೆಕ್ಟ್ ನನಲ ಯಾನ ವಿದ್ಯಾರ್ಥಿ ಇನ್ನ ಫಸ್ಟ್ ಫಿಲ್ಮ್ ಪನ್ಪುನಂಚಿನ ಭಾವನೆ ಇಪ್ಪಡು ಬಂದು ಇನ್ನು ಅತಿಥಿಲು ಅಲ್ದಿರು ವಾಲ್ಟರ್ ಬೈದಿರು ವಾಲ್ಟರ್ ಪಂಡ ಒಂದು ಇಡೀ ವ್ಯವಸ್ಥೆಗೆ ಒಂದು ಬೆನ್ನೆಲ್ಬು ಆ ಪಿರ ಬೋಪುನ ಅದು ಎದುರು ಇಪ್ಪಡು ದಯಪಂಡ ನಮ್ಮ ಮುಗ್ಧ ಈ ಹಿಂದೆತ್ತ ಬಾರಣ್ಣ ವೈದ್ಯರು ದನಿಕ್ಲೊಂದು ಬರೋದು ಹಿಂದೆತ್ತ ಅಂಚಾದ ನಮ್ಮ ಎವರ್ಗ್ರೇನೊಂದು ಅನ್ನದ ಪನೊಡೊಂದು ಪುದಾರ ಪನೊಡೊಂದಿದ್ದಿ ಅಂಚಾದ ಪೂರೇ ಇಲ್ಲ ಎಡ್ಡೆ ಅವಡ ಪಂಪನ ವಿಷಯ ಬಂದು ನಾನೋರ್ಮ ಉತ್ತರೋತ್ತರ ಅಭಿವೃದ್ಧಿ ಅವಡ ಪಂಪನ ಪಾತ್ರ ಬಂದು ಪೂರೇ ಇಲ್ಲ ಎಡ್ಡೆ ಬಯಸಾದ ಎಂಕಿ ಅವಕಾಶ ಕೊಡ್ಬೇಕು ಮುಖ್ಯ ಪೂರಕವಾದ ಕೃತಜ್ಞತೆ ಸಲ್ಲದು ಎಲ್ಲರಂತೆ ಪಾತ್ರ ಮುಗಿಸುವೆ ಜೈ ಹಿಂದ್ ಶ್ರೀಯುತ ಅರವಿಂದ್ ಗುಳಾಸ್ಕರ್ ತುಳುನಾಡ ಮಾಲಿಕೆ ಮೇಲೆ ರೆಡ್ಡಿ ಪಾತ್ರ ರೆಡ್ ಕೈಟ್ ಕೊಡ್ತೇವೆ ಮಾತ್ರೆಗಳ ನಮಸ್ಕಾರ ಪತ್ರಿಕಾ ಮಾಧ್ಯಮದ ಅಂಚನೆ ಮಾಧ್ಯಮದ ಮಾತಿರಲಲ್ಲದೆ ಐತೆ ನಮ್ಮ ಹಿರಿಯ ನ್ಯಾಯನಂಚಿನ ಕೊಡಿಯಲ್ ಬೈಲ್ರಾವುಲೆ ನಮ್ಮ ತುಳುನಾಡು ತುಡಾರು ಪನ್ನಗ ಐತೆ ತುಡಾರು ಕೊರ್ಪಿನ ಮಹತ್ವನೇ ಬೇತನೆ ಉಂಟು ಅಂಚಾದೆ ತುಡಾರು ಪಂಪಿನ ಮೂವಿ ಇನಿ ಈ ಪೊರ್ತುಗು ಮಾತಾ ಥಿಯೇಟರ್ಲ ರಿಲೀಸ್ ಆವೊಂದುಂಡು ಆಂಡ ನೇನು ಪೊರ್ಲು ಆ ತಂಡವು ಬಿರಿಬಟ್ಟು ಮೇಲೆ ಅಂಚಾದ ಇತ್ತೆ ವಾ ಮೂವಿ ಬನ್ನಗಲ ಬಾರಿ ಪೋಡಿಗೆ ಬಂಡ ಏತ್ತು ಸಮಯ ಉಂಟುಂಡು
ಆ ಬಾಲೆ ಯಾಪ ನಡೆಪೆರ ಶುರು ಮಾಡ್ಕೊಂಡು ಮಲ್ಲ ಪೋಡಿಗೆ ಅಂಚಾದ ತುಡಾಡು ಮೂವಿ ಇತ್ತೆ ಪ್ರೀಮಿಯರ್ ಶೋ ತೂಯಿನಾಗ ಮಾತೆಲ್ಲ ಪ್ರತಿ ಒರಿಯಲ್ಲ ಮೂವಿ ಎಡ್ಡೆ ಆತನ ಬಂದ್ಬಿಡ ಆ ಎಡ್ಡೆ ಪಾತ್ರೆ ಮಾತೆರ್ನ ಬಾಯಿಗೆ ಬರುന്നുണ്ട് ಈ ಮೂವಿ ನನಾತ್ ಪ್ರತಿ ಒರಿಯಲ್ಲ ಈ ಮೂವಿ ತೂದು ಥಿಯೇಟರ್ಗೆ ಬತ್ತು ತೂದು ಎಂಕ್ಲಿಗೆ ಪ್ರೋತ್ಸಾಹ ಕೊಡೋದು ಈ ಪುರ್ತಕ್ಕೆ ಏನೊಂದು ಅತ್ತಂಗೆ 11 ಗಂಟೆ ಫಿಲ್ಮ್ ಸ್ಟಾರ್ಟ್ ಆಗ್ಬಿಡು ಇದನ್ನ ಎಂಕ್ಲ ಸುಮಾರು ಪಾತ್ರ ಇರ್ತಂಗೆ ಪಾತ್ರನ ಪೂರ ಗಣೇಶ್ ರಾವ್ ಪಾತ್ರದ ಆತನ ಅಂಚಾದ ಎಂಚ ಉಪ್ಪೋಡು ಎಂಚ ಪೋಡು ಎಂಚ ಬರಡು ಹಾರ್ ಪಂತರು ತಲ ಪಂಪೂಜಿ ಅವೆ ಮಾತ್ರಗಳ ಏಟಾವ ಸುರ್ಮೇಲು ಶ್ರೀತ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳ ಸರ್ ಮೇರೆಗೆ ಕಾರ್ಯನಿಮಿತ್ತ ತೆರಳೊಂದುಲ್ಲರೆ ಅರೆಗೆ ಉಡನಿಂಚಿನ ಸುರ್ಮೇನ ಸಂದ ಒಂದು ಅವೇ ರೀತಿ ಸರ್ಗೆ ವಿಲ್ಸನ್ ರಬೆಲ್ಲ ಸುರ್ಮೇರೆ ಕೂಗುಚ್ಚನ ಕುರಿತು ಸ್ವಾಗತ ಮಲ್ಪಡು ಅವೇ ರೀತಿ ನಮ್ಮೊಟ್ಟಿಗೆ ಭಾರತ್ ಸಿನಿಮಾಸ್ನ ಮುಖ್ಯಸ್ಥರಾಗಿನ ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಮೇರೆಲ್ಲ ಬಂದು ಸೇರಿದರೆ ಮೇರೆಗೆ ನಮ್ಮ ಚಿತ್ರದ ನಾಯಕ ನಟ ಶ್ರೀಯುತ ಸಿದ್ಧಾರ್ಥ ಶೆಟ್ಟಿ ಬೇರೆ ಕೂಗುಚ್ಚನ ಕುರಿತು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನಂದ್ರೆ ಜೋರ್ದ ತಂಡದೊಟ್ಟಿಗೆ ಮೇರೆಲ್ಲ ಇಂಥ ಕಾರ್ಯಕ್ರಮ ಸ್ವಾಗತ ಮಲ್ಪಡು ಅವೇ ರೀತಿ ನಮ್ಮೊಟ್ಟಿಗೆ ಕಾಂತಾರ ಚಿತ್ರದ ಮೂಲಕ ಬಾರಿ ಪುಗಡ್ತನೆ ಪಡೆಯನೆಂಚಿನ ಓರಿ ಕಲಾವಿದೆ ಸ್ವರಾಜ್ ಶೆಟ್ಟಿ ಮೇರೆಲ್ಲ ಬಂದಿದ್ದಾರೆ ಮೇರೆಗೆ ನಮ್ಮ ಚಿತ್ರದ ನಿರ್ದೇಶಕರಾಯನೆಂಚಿನ ಶ್ರೀಯುತ ತೇಜೇಶ್ ಪೂಜಾರಿ ಮೇಲೆ ಕೂಗುಚ್ಚನ ಕುರಿತು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನಂದ್ರೆ ಅಂಚೆನೆ ತುಳು ಚಿತ್ರರಂಗಡೆ ಕೆಲವಾರು ಸಿನಿಮಾ ನಿರ್ದೇಶನ ಮಲ್ತದೆ ಪುಗಡ್ತನೆ ಪಡೆಯನೆಂಚಿನ ಶ್ರೀಯುತ ಇಸ್ಮಾಯಿಲ್ ಮೂರ್ಶೆಟ್ಟಿ ಎಂಬೆಲ್ಲ ನಮ್ಮೊಟ್ಟಿಗೆ ಹೇಳಿದರೆ ಅರೆಗೆ ಶ್ರೀಯುತ ಹರೀಶ್ ಶೆಟ್ಟಿ ಮೇಲೆ ಕೂಗುಚ್ಚನ ಕುರಿತು ಸ್ವಾಗತ ಮಲ್ಪಡು ಮತ್ತೆ ಕೇಳೋದಲ್ಲೇ ಶ್ರೀಯುತ ಇಸ್ಮಾಯಿಲ್ ಮೂರ್ಶೆಟ್ಟಿ ಬೇರೆಗೆ ಅಂಚನೆ ನಮ್ಮ ಸಿನಿಮಾಡೆ ಬಾರಿ ಪೊರ್ಲುದ ಪದಕಲೆಯನ್ನು ಪಂಡಿನಂಚಿನ ಶ್ರೀಯುತ ಪ್ರಕಾಶ್ ಮಹಾದೇವನ ಮೇರೆಗೆ ನಮ್ಮ ಸಾತ್ವಿಕ ರೈ ಬೇರೆ ದಯಮಂತದೆ ಕೂಗುಚ್ಚನ ಕುರಿತು ಸ್ವಾಗತ ಮಲ್ಪಡು ಮತ್ತೆ ಕೇಳೋದಲ್ಲೇ ಅದೇ ರೀತಿ ನಮ್ಮೊಟ್ಟಿಗೆ ಶ್ರೀಯುತ ಲಂಚಲಾಲ್ ಮೇರ್ಲಾ ಬಂದು ಸೇರಿದರೆ ಮೇರೆಗಳ ಜೋರ್ದ ದಾಟಿದೊಟ್ಟಿಗೆ ರೀತಿ ಈ ಕಾರ್ಯಕ್ರಮಕ್ಕೆ ಎದುರುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ನನ್ನ ದುಂಬುಗು ಶ್ರೀಯುತ ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲ್ ಬೇರೆ ನಮ್ಮ ಸಿನಿಮಾಗೆ ಪ್ರತಿಯೊಂದು ಹಂತರೆಲ್ಲ ನಮ್ಮೊಟ್ಟಿಗೆ ಇತ್ತಿನಾರೆ ನಮ್ಮ ಸುರೂತ ಪದ್ಯನ ಬಿಡುಗಡೆ ಮನ್ಪನಗಲ ಬರ್ತದೆ ನಮಗೆ ಆಶೀರ್ವಾದ ಮಲ್ತದೆ ಪ್ರೋತ್ಸಾಹ ಮಲ್ತಿನಾರೆ ಅಂಚದು ದಯಮಾಂತದ ನಟ್ಟು ಪಾತ್ರ ನಮ್ಮ ಸಿನಿಮಾ ಕುರಿತ ಅದು ಪಾತ್ರ ಬಂದಕ್ಕೆ ಏನೊಂದು ನಮಸ್ಕಾರ ಮಾತಾಡಲ್ಲ ಗಣೇಶನ ಸೂಪರ್ ಹಿಟ್ ಪತ್ರಿಕೆ ಗಣೇಶನ ಎಟ್ಟು ಶುಭ ಹಾರೈಸಿ ಅವ್ರ ಬಾತರಿ ಬಗ್ಗೆ ಇಂಕೊಳ್ಪರ ಪಾತ್ರ ಲೆಕ್ಕನ ಸಿನಿಮಾದ ಬಗ್ಗೆ ಮಾತರೆಗಳ ಎಡ್ಡಾವಡ ಶುಭನು ಬೈಕೊಂಡಲ್ಲ ನಮಸ್ಕಾರ ಅದೇ ರೀತಿ ನನ್ನ ದುಂಬುಗು ಶ್ರೀಯುತ ವಾಲ್ಟರ್ ನನ್ನಲಿಕ್ಕೆ ಬೇರೆ ದಯಮಾಂತದ ಅಡ್ಡ ಪಾತ್ರಗಳು ಬಂದಕ್ಕೆ ಅಂದರೆ ನಮ್ಮ ಮಾತ ಪಿಕ್ಚರ್ ಆಯ್ ಫಿಲ್ಮ್ ತೂಯಿ ಬೊಕ್ಕ ಪಾತೆರುಡು ಅದೇ ಶುರುಕ್ಕೆ ಪಾತೆರನ ಪೂರ ಏರ್ಲ ಪೂರ ಜನ ನಂಬುಜೇರಿ ಒಂದು ಯಾನ್ ಮರಣಿ ಯಾನ್ಲ ಅರವಿಂದ್ ಗೋಳರ್ಲ ಬ್ಯಾಂಗ್ಳೂರು ಹೋದಿತ್ತ ಟ್ರೈ ಮಲ್ತದೆ ಶನಿವಾರದಾನಿ ಬೈಯಡ್ 10:30 ಬ್ಯಾಂಗ್ಳೂರು ಮುಟ್ನಾಗ ಸುಮಾರು ಅರೆ ಕೊಂಚ 10 ಕಾಲ್ ಬರ್ತದೆ ಫಟ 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 ಪೂರ ಜನ ಪಣ್ಣಿ ತುಡರ್ ಪಿಕ್ಚರ್ ಎಡ್ಡೆ ಆತನ ತುಡರ್ ಪಿಕ್ಚರ್ ಎಡ್ಡೆ ಆತನ ಆಕ್ಚುಲಿ ರಿಯಲ್ ಪಬ್ಲಿಸಿಟಿ ಇಂಚಿನ ಮಂಡ ಏರಾಂಡಲ ಒರಿಯೇ ಫಿಲ್ಮ್ ತೂತಿನಾಯೇ ಫೋನ್ ಮಲ್ತದ್ದು ಇಜಂಡ ಪಬ್ಲಿಕ್ ಒಪಿನಿಯನ್ ಕೊರೋಡು ಈ ಫಿಲ್ಮ್ ಎಡ್ಡೆ ಉಂಟು ಬಂದದ್ದು ಅವೇ ಒಂದು ಎಡ್ಡೆ ಪ್ರಚಾರ ಬೊಕ್ಕ ಫಿಲ್ಮ್ ತಿಕ್ಕುನ ಸರ್ಟಿಫಿಕೇಟ್ ಬಂಡ ನಮ್ಮ ಮಲ್ಪುನ ಪ್ರಚಾರ ಅಕುಲ್ ಕುರುಪಿನ ಅಂಚನೆ ದುಬೈ ಹಿಡ್ದೇನೆ ಒಂದು 2-3 ಜನ ಫ್ರೆಂಡ್ಸ್ ಅಕುಲ್ಲ ಫೋನ್ ಮಲ್ತಿದ್ದೇವೆ ಮಸ್ತ್ ಸಮಯ ಹಿಡಿದು ಬೊಕ್ಕ ತುಡಾರ್ ಎಡ್ಡೆ ಪಿಕ್ಚರ್ ತೂಯಿ ಆಗ ಸೊ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ವೆರಿ ಮಚ್ ಸೋಮೇಲು ಶ್ರೀಯುತ ವಾಲ್ಟರ್ ನನ್ನಲಿಕ್ಕೆ ಸೇರ್ತಿರೆಗೆ ಅದೇ ರೀತಿ ನಮ್ಮೊಟ್ಟಿಗೆ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರುಳಿಯ ಬೇರೆ 2 ಪಾತ್ರ ನಮ್ಮ ಸಿನಿಮಾದ ಪಾತ್ರ ಬಂದಿದೆ ಯಾನೇ ನಮ್ಮ ನಂಚಿನ ಮಾತ ನಮ್ಮ ತುಳುನಾಡದ ಕಾರ್ಣಿಕದ ದೇವತೆಯನ್ನು ಮನಸ್ಸು ಸ್ಮರಣೆ ಮಂತಂದು ಒಂದು ಸೇರಿದಿನ ಮಾತ ಗೌರವಾನ್ವಿತರಿಗೆ ಗೌರವಪೂರ್ಣ ನಮ್ಮ ಸಲ್ಲಿಸುವುದು ಭಾರಿ ಶೋಕದ ಒಂದು ಟೀಮ್ ಸುಮುಖ ಪ್ರೊಡಕ್ಷನ್ದ ಮುಖಾಂತರ ಇನಿ ನಮ್ಮ ತುಡರು ಪಲ್ಪಿನಂಚಿನ ಒಂದು ತುಳು ಸಿನಿಮಾ ಇನ್ನ ಮಾತೆಲ್ಲ ತುಳಿಯರಲ್ಲ ಭಾರಿ ಜನ ಎಂಕಲ ಮಸ್ತ್ ಜನ ಫೋನ್ ಅಂತ ಬಂದಿರು ದಯಂತ ಬಂದಾಗ ಈತಿನ ಮಸ್ತ್ ತುಳು ಪಿಕ್ಚರ್ಲು ಬೇತೆ ರೀತಿ ಬೈದರು ನನ್ನ ತುಡರು ತುಳು ಪಿಕ್ಚರ್ ಒಂದು ವಿಭಿನ್ನ ರೀತಿಯ ಮಾತ ವ್ಯವಸ್ಥೆ ಆತನ ಪಲ್ಪಿನ ವಿಚಾರ ನಂಗೆ ಮಾತೆಲ್ಲ ಗೊತ್ತುಂಟು ದೇವರ ದಯಟು ಖಂಡಿತವಾದ್ರೆ ಈ ಒಂದು ಪಿಕ್ಚರ್ ಎಡ್ಡೆ ರೀತಿಯ ನಡಪಲಿಕ್ಕೆ ಒಳ್ಳೆ ರೀತಿಯ ಸಂಶಯ ಇದೆ ಯಾನ್ ಈ ಸಂದರ್ಭದ ಸುಮುಖ ಪ್ರೊಡಕ್ಷನ್ ಅಭಿನಂದನೆ ಸಲ್ಲಿಸುವ ಒಂದು ನನಾಥ ರೆಡ್ಡಿ ಚಿತ್ರ ಮೂರ್ತಿಗಳನ್ನು ದೇವರು ಪ್ರಾರ್ಥನೆ ಅಂತ ಅವಕಾಶ ಬಂದು ನಮ್ಮ ಪಾತ್ರ ಅಂತ ಸರ್
ಅಂಚದ ಪುನಗ ಬೈದಿನ ಅತಿಥಿನಗಲ್ ಮಾತ ಪಾತಿರಿ ನಮ್ಮಡ ಜಾಸ್ತಿ ಸಮಯ ಇಚ್ಚಿ ಸಮಯದ ಅಭಾವ ಪುರ ಹೇಳ್ತಾದ್ರ ನಮ್ಮ ಮಾತೆಲ್ಲ ಸಿನಿಮಾ ತುಯರ್ಲ ಪೋಡು ಅಂಚದ ಪುನಗ ಬಾರಿ ಬಂಗಾಡಿ ಬಾರಿ ಶ್ರದ್ಧೆಡು ಬಾರಿ ಮೋಕೆಡು ಬಾರಿ ಪ್ರೀತಿ ಮಂದಿರಚಿನ ತುಳು ಸಿನಿಮಾ ತುಡರ್ ನಿನ್ನ ನಿಖಲ ಮಾತೆಲ್ಲ ತೂದು ಗೆಂದವಡು ಅವೇ ರೀತಿ ನಿಖಲ ಎಡ್ಡೆ ಅಭಿಪ್ರಾಯ ದಯಮಂತದ ಪರೋಡು ಸಿನಿಮಾ ಎಡ್ಡೆತ್ತನ ಎಡ್ಡೆ ಪನ್ಲೆ ಧನಾಥ ಜನಗಳಿಗೆ ಪಸರಿಸಾಲೆ ಒಂಜಿ ತುಳುನಾಡಿಗೆ ಹೊಸ ಬೊಲ್ಪಾದು ಈ ತುಡರ್ ಬರಡಿ ಪಂಪಿನ ಒಂಜಿ ಅಪೇಕ್ಷೆ ಎಂಕಲ್ಲ ಅಂಚನೆ ನಿಕ್ಲೆಗೆ ಮಾತೆರೆಗಳ 3 ಗಂಟೆ ಒವ್ವೇ ರೀತಿಡು ಬೋರಾವರ ಬುಡ್ಪುಜಾ ಪಂಪಿನ ಒಂಜಿ ಭರವಸೆ ಎಲ್ಲ ಎಂಕುಲು ಕೊಡೋದಿಲ್ಲ ಅಂಚಾದ ನನ್ನ ದುಮ್ಮುಗು ಮಾತೆಲ್ಲ ಸಿನಿಮಾ ಥಿಯೇಟರ್ ದಂಚಿ ಹೋದು ತುಡರ್ ಈ ತುಳು ಸಿನಿಮಾ ತೋಡು ಬಂದು ಕೇಳೋದಿಲ್ಲ.